ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದಿನ್ವೆ ಯಾನಿ ಅಮ್ಮನಿಲಗ್ ಬೈದವೆ ಇನ್ನೆತ್ತು ಒಂಜಿ 2 ದಿನ ಆಂಡ್ ಬತ್ತದು. ಸೊ ಇತ್ತೆ ಪಿದಡ್ನಿ ದೂರ ಪಂಡ ಕದ್ರಿ ಪಾರ್ಕ್ಗೆ ಏರ್ಲ ಇಜ್ಜೇರಿಂದೆ ಡೋರ್ ಪಾರ್ದನು ಏರ್ಲ ಇಜ್ಜೇರಿ ನೋಡ್ತಿ ಇತ್ತೀನಿ. ಮಮ್ಮಿ ಬೇಲೆ ಪೋತೇರು ಅಕ್ಕನಕ್ಲು ಗುರುಪುರಡುಲೇರು ಅಕ್ಕನಕ್ಲು ಇತ್ತೆ ಗುರುಪುರಡ್ದು ಕದ್ರಿ ಪಾರ್ಕ್ಗೆ ಬರ್ಪೇರಿಗೆ ಪಂಡ ನಂತರದ ಅಲ್ಪ ಬರ್ಪೇರು ಅಲ್ಲಿ ತುರ್ದು ಏನು ಪಿಕ್ ಮಲ್ಪೊಡಕ್ಲೇನೆ ಬೊಕ್ಕ ಮಮ್ಮಿ ಅಲ್ಲಿ ತುರ್ದೆ ಬೆಲ್ದಲ್ಲಿ ತುರ್ದೆ ಬೇಲೆ ಮುಗಿಂಡ ತೆರ್ನ. ಸೊ ಅಲ್ಲಿ ತುರ್ದೆ ಯಾರು ಬರ್ಪೇರಿಗೆ ಕದ್ರಿ ಪಾರ್ಕ್ ಎಕ್ಸಿಬಿಷನ್ ಬೈದನತೆ. ಸೊ ಎಂಕ್ಲ ಭೂಮಿ ಮುರಂದಿಂಚ ಪೋಯಿ ಕೊನೊಂದಿಲ್ಲ ಅಲ್ಪ ಅಂತೀನಿ ಕರಾವಳಿ ಸೋ ಪೋಯಿಂದು ಬಟ್ ಒಂದು ಕದ್ರಿ ಪಾರ್ಕ್ ಉಪ್ಪುಂಡ್ಲ ಕರಾವಳಿ ಸೋದನೆ ಸೇಮ್ ಕರಾವಳಿ ಸೋಡಿತ್ತಿಲ್ಲ ಕನೇನು ಪನ್ಪೇರು ಪಂಡ ಪಾಟೊಂದು ಅಲ್ಪ ಇತ್ತೆ ಉಂಡಿಗೆತೆ ಕರಾವಳಿ ಸೊ ಐಕ್ ಪಿದಾಡಿ ಕದ್ರಿ ಪಾರ್ಕ್ ತೂದು ಬರ್ಕಂದು ಹೆಂಚೊಂಡು. ಸೊ ಗೈಸ್ ಆಲ್ರೆಡಿ ಏನಕ್ಕನಕ್ಕಡ ಪಂತೆಯನ್ನು ಪಿದಾಡಿಯ ಪಂದು ಅಲ್ಪ ಬಸ್ ಕುಂತದಲ್ಗೆ ಅಲ್ಪ ಅಲಿತೆ ರೀಚ್ ಅವಲ್ಲ ಅಲ್ಪದ ಬಸ್ ರಪ್ಪ ಬರ್ಪುಂಡು ಏನೈತೆ ಗಾಡಿದೊಂದು ಚೂರು ಪ್ರಾಬ್ಲಮ್ ಉಂಡು ಇತ್ತೆ ಸ್ಟಾರ್ಟ್ ಅಪ್ ನೈಜ ತೂಡು ಸ್ಟಾರ್ಟಿಂಗ್ ಪ್ರಾಬ್ಲಮ್ ಉಂಟು ಅದಂದು ಗೊತ್ತಾ ಒಂದಿಜ್ಜಿ ಕಿಕ್ಕೆ ಹಾಕೊಡಪ್ಪ ನಾನು. ಓಕೆ ಗೈಸ್ ಯಾನು ರಪ್ಪ ಪಿದಾಡ್ದು ನಿಗ್ಲೆ ಕದ್ರಿ ಪಾರ್ಕ್ದಲ್ಪ ತಿಕ್ವೆ ತೂಕ ದಾದಾಪುರ ಉಂಡು ಕದ್ರಿ ಪಾರ್ಕ್ ಎಂಕ್ಲ ಗೊತ್ತುಜ್ಜಿ ಎಕ್ಸೈಟೆಡ್ ಪೋಯಿನಮ್ಮ ಕದ್ರಿ ಪಾರ್ಕ್ ದಾದಾಪುರ ಬೈದುಂಡು ತೂಕ ಓಕೆನೆ. ವೀನಗಳು ಅಂತೂ ಇಂತು ಬತ್ತೇತಿ ನಂತುಡ್ದ ಟ್ರಾಫಿಕ್ ಒಂಜಿ ಕ್ರಾಸ್ ಮಂತ್ ಬರೋಡಾಂಡ ಯಪ್ಪ ದಾದೆಪ್ಪ ಟ್ರಾಫಿಕ್ ಇತ್ತಂಡೆ ಮಸ್ತ್ ಬ್ಲಾಕ್ ಇತ್ತಂಡ ಒಂತೆ ಓಲು ಎಂಕ್ ಮುಲ್ಪಗೆ ತೋಜುಂಡು ನೆಕ್ಕಿ ನಿಂತುಲೆಗೆ. ಹಾಯ್ ಹಾಯ್ ದೂರ ಕಿನಿ ದೂರಯ್ಯ ಟೊಪ್ಪಿಗೆ ಅಂದೇನಲ್ಲ ಕಿನಿನ ಟೊಪ್ಪಿಗೆ ಅಂದೆ ಗಡ್ಡುಂಡು ಬರ್ತೀರು ಮಮ್ಮಿಲ ಮಮ್ಮಿ ಕಿನ್ನಿ ಕಿನ್ನಿ ಅಂದಿ అజ్జిల పుల్లిల పోనులే మొలెంతులే మొలే దూర అందే జన ಹೋಗ್ತೀರಾ ಜನದ ಬೇರೆ ದೂರ అడనే పోపును అయ్య తెలియకేనే మూసుంటుడు ಆಕ್ಚುಲಿ ಕರಾವಳಿ ಸಹ ಪೋಯಿ ಬಂದ್ಕಲ್ಲದೆ ಇನಿ ಪೋಪುನು ದಲೆ ಗೊತ್ತಿಜ್ಜಣತೆ ಹಸು ಇಂದುಲ ಕರಾವಳಿ ಸಹ ಲಕ್ಕನೆ ಬಾಬಾ ಅವೇ ಮ್ಯೂಸಿಕ್ ನೈಟ್ ಉಂಡ ಶೋಕಾತನತೆ ಕದ್ರಿ ಪಾರ್ಕ್ ಅಂದ್ ಯುವಮಾನ ಜಿಂಕೆ ಉದ್ಯಾನವನ పోయి బాబా రెడ్ పార్క్ యాక్చువల్లీ ఉంటుంది మున్సిపల్ ಅಂದ ಓಲುಂಡು ಅಂದ ಸೊ ಫಸ್ಟ್ ಈ ಪಾರ್ಕ್ పోయిందుಲ್ಲ ನಾವೇನು ಒಂದೇ ಇಲ್ಲಿರುವ ಸಮೇತ ಗೊತ್ತು ಮುಲ್ಪ ದಾದುಂಡು ನಾಣ ಮೊಲೆ ಗೊತ್ತು ದಾದುಂಡಿಯ ಅತ್ತು ದಾದಪುರ ಉಂಡು ಏರ್ ಬೈದೇರು ಐದು ದಾದುಂಡು ಬನ್ನಿ ಚಿಟ್ಟೆ ಬಟರ್ಫ್ಲೈ ಪುರಂಡಿಗೆ ಸೊ ಹೆಂಗ್ ಗೊತ್ತಿ ರಡ್ಡು ಪಾಕುಂಡತೆ ಆಮೆಟೊಂಜಿ ಮೆಟೊಂಜಿ ಹೀರೋ ಇಟ್ಟು ದೀನಿ ಬಟ್ ಆರಂಜಿ ನಮ್ಮ ಆರು ಭೂಮಿ ಕಕ್ಕನಡೆ ಅಲ್ಲಿ ಬರ್ತಾರೆ ಆರು ಪಾರ್ದಿತ್ತಾರೆ ಮೆಸೇಜ್ ರತ್ತಿಯೇ ಬಾಲೆಲ್ಲ ತಂಪೋದಿತ್ತೇನೆ ಪ್ಲಾಸ್ಟಿಕ್ ಅದು ಸೊ ಪೋಯಿ ನಮ್ಮಲ್ಲ ತೂಕ ಅವೇ ಅದೊಂದು
ಅಲ್ಲ ಮಂಡ ಒಂಜೇ ಸೈಡ್ ಉಂಡು ಆಮೇಲೆ ಗೊಬ್ಬರ ಉಂಡು ತೆಲ್ಪ ಏನಾರು ಅಡ್ಡ ಸೈಡ್ ಉಂಡಾ ಒಂದು ಅಡೆ ಉಂದಿರಿ ಮುಲ್ಪ ಯುವಮಾನ ಮ್ಯೂಸಿಕ್ ನೈಟ್ ಅವು ಪೂರ ಅವಲು ಅವಳು ಬೋಡಾ ಬೊಡ್ಚ ನಡತೊಂದು ಬರೋದಿಲ್ಲ ಓಡೆ ಬೋಡಿಯ ನಿಕ್ ಪೊಣ್ಣ ಗುಂದುವತ್ತಿಗೆ ಜಾಯಿಂಟ್ ವೀಲ್ ಬ್ರೋ ಬೋಡಿಗೆ ಓಯ್ ಇಡ ಬರ್ಚ ಇಂಕ್ಲ ಪೊಣ್ಣಗ ಅವಲ ಬೋಡು ಉಂದುಲ ಬೋಡ ತಯ ಬೊಕ್ಕದಾದಿ ಹಾಂ ಅಲ್ಪೊಂಡು ಮಗ ಆಸೆ ಉಪ್ಪೈ ಬೋಡ ದಾದೆ ಏರೆಗ ಅಯ್ಯ ನೀರು ಕಿನ್ನಿ ಹಾಯ್ ಏರೆ ಪನ್ನಿ ಗುಂಡತೆ ಮುಲ್ಪ ಪತ್ತ ಒಂಚೂರು ಬೇಜಾರಾಡ ಅಲ್ಪ ದಾಲೆಗ್ ಜೊತೆ ಸೊ ಮೋನೆ ಚಪ್ಪೆ ಆತನ ಮೊಣ್ಣ ಅದಯ್ಯ ಆ ಸೈಡ್ ಪೋಯ್ ಆ ಸೈಡ್ ಉಂಡಾವೆ ಈ ಸೈಡ್ ಪ್ರೋಗ್ರಾಮ್ ಪುರಪ್ಪುಣತೆ ಪ್ರೋಗ್ರಾಮ್ ದಾಲ ಮಲ್ಪುಣ ಮಲ್ಪೆರ ಅಂದ ಈ ಸೈಡ್ ಡಾಗ್ ಶೋ ಉಂಡಿಗೆ ಒಲ್ಪಂದು ಗೊತ್ತಿದ್ದು ಎಲ್ಲೆಗೆ ಇನ್ನೆತ್ತು ಮುಲ್ತುಡ್ದೆ ಪೋಯಾ ಅಡೆ ಲಾಲ್ ಬಾಗ್ಗೆ ಕರಳಿ ಸಾಗು ಈ ರೆಡಿ ಇಲ್ಲನೆ ಕಿನ್ನಿ ದಾದೆ ತು ಯಾರು ಬಂದು ಜೋಡ್ಲೆ ಮತ್ತೆ ಇಮಿತ್ತ ಸೈಡ್ ಪಾರ್ಕಿಗೆ ಬರ್ತಂದು ಟ್ರೈನ್ ಬರೋಂಡತೆ ಆ ಸೈಡ್ January ಮುಟ್ಟೊಂಡು ದೀಪ रोबोटिक तुयर दाल बोरिंग मल्ले जी टुका रोबोटिक तुयर मल्ले अय्य बोरिंग रोबोटिक बटरफ्लाई शो उंडु అవును దాదేపా 50 రూపీసా టికెట్ ఉండదు బొక్క పిజ్జా బటర్ఫ్లై పిజ్జా నేను ముಲ್ಪ పడుతుల షోకు per person ಗೆ 50 rupees ಉಂಟ್ಲೆ ಅಲ್ಪ ಮೂವಿ ಅವಳು ಉಂಟಿಗೆ ಈಗ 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 పోలేయా కిన్ని దాల మంపు జావు కిన్ని పోడి ఉందిలో ఇంట్లో పోయారా Hey guys, ticket. Oriyaga 50 rupees. Na korare ticket kor. Korare ticket. Nana ulai pottuka dada pura undon. Radla onjege. Wow. Ingla kini tulege kini
ಪೂರ ಅಕ್ಕ ಮಮ್ಮಿ ಮಮ್ಮಿ ಸ್ಪೋರ್ಟ್ಸ್ ಅಲ್ಲೊಂದು ಕೊಡಬೇಕು. ಉಂತಲೆ పోయి ಸ್ವಲ್ಪ ಸೆಲ್ಫಿ ಸ್ಟಿಕ್ ಉಂಡು ನಮಕ್ ದೆಪ್ಪರ ನಾನು ಎಟೆ ಉಂಟು ಬಟರ್ಫ್ಲೈ ಇದಲ್ಪ ಮುಂಚೆನೆ ಮುಲ್ಪ ಸೆಲ್ಫಿ ಸ್ಟಿಕ್ ಉಂಡು ಕಿನಿ ಬಟರ್ಫ್ಲೈ ಉಂಡು ಏಸ್ ಮಸ್ತ್ ಶೋಕ್ ಉಂಡು పోయి ఇంతు ఒక కేక్ ఉండు కేక్ టైప్స్ ఆఫ్ కేక్ ಸೂಪರ್ ಉಂಡಲ್ಪ ಮಸ್ತ್ ಅಲ್ಪ ಒಂಜಿ ರಿಯಲ್ ಕೇಕ್ ಉಂಡಾವೆ ಅಕ್ಕನ್ಸಲಿ ಚಿಟ್ಟೆ ಆತೀನಿ ಮೂಲೊಂಜಿ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಜೋಕ್ಲೆ ಗೊಬ್ಬರ ಚೋಕು ఇది కొంచెం తీసుకోండి ಇನಿ ಬಂದು ಕೇಕ್ನ ಅದು ಡೌಟ್ ನನಗೆ ಫೋನ್ ಇದು ಬಾಬಾ ಏದು ಇನಿ ಬಂದು ಚಕ್ಕ ಹಾಕ್ತೀನಿ ಕಿಚನ್ దగ్గర ಫೋನ್ ಇದೆ ಗೂಬಿಡಕ್ಕೆ ಏನಕ ವೈಟ್ ಗೊಬ್ಬಲು ವೈಟ್ ಕುಲ್ಲಲ್ಗೆ ಜರ್ಪುಲೆ ಫಿಫ್ಟಿ ಅಂಗ್ ಕಿನ್ನಿಲ ಬುಬಿಲ ಅಲ್ಪ ದೆತ್ತೊಂದು ಬರೋಡು ಮಮ್ಮಿ ಅಲ್ಪ ಕ್ಯಾಶ್ ಫೋನ್ ಪೇ ಇದ್ದವು ಬಿಟ್ಟದಿಲ್ಲ ಬಿಟ್ಟೆ ಇಂಕ್ಲ ಓಡಿಕೊಂಡ್ಬಿಟ್ಟೆ ನಾವು ಫೋನ್ ಹೌದು
ಭೂಮಿ ನೆಟ್ಟೆ ಕುಲ್ಲಲೆ ನೆಟ್ಟೆ ಕುಲ್ಲಲೆ ఇలా బిట్టగా ఇప్పోదు అప్పుడే సాపు అలంతలేదు అలంతలేదు ay kardi dir bitarle nikki rasi ata hello jokleg matra gobbara shoku guys mast mulpa mast ಖುಷಿ ಇಟ್ಟು ಗೊಬ್ಬ ಜೋಕು ಅಂದ್ರೆ ರೋಬೋಟ್ ಬಟರ್ಫ್ಲೈ ಉಂಡತೆ ಅವು ಎಂಕ್ ಇಷ್ಟ ಆಯ್ತು ಪನ್ಪುಲಕ ಒಂಜಿ 4-5 ಬಟರ್ಫ್ಲೈಸ್ ದ ಉಂಡು ಆತೆ ಲೈಕ್ ಎಂಟ್ರಿ ಫೀಸ್ 50 ರೂಪೀಸ್ ಓಕೆ ಪನ್ಪುಲಕ ದಾಲೆಜ್ಜಿ ನಮ್ಮ ತೂದುಪ್ಪು ಜೊತೆ ಸೊ ತೂಯರ ಬರೋಲಿ ಆತೆ ಜೋಕ್ಲೆಲೆ ತೊಂದು ಬಟ್ ಐಡ್ದೊಂದುವೇ ಅವಲಿ ಜೋಕ್ಲೆಗ್ ಆ್ಯಕ್ಟಿವಿಟೀಸ್ ಗೇಮ್ಸ್ ಗೊಬ್ಬರ 5 ವರ್ಷದ ತೀರ್ಥದ ಜೋಕ್ಲೆಗ್ ಇಜ್ಜೈಟ್ ಫೀ ಬಟ್ 5 ವರ್ಷದ ಮಿತದ ಜೋಕ್ಲೆಗ್ ಮಾತ್ರ ಟಿಕೆಟ್ ಉಂಡು ಆ ಸೈಡ್ ಪ್ರೋಗ್ರಾಮ್ ಪೂರ ಆಪುಂಡು ಆಮೆತ ಪಾರ್ಕ್ಡ್ ಈ ಸೈಡ್ ಹಿಂಗೆ ರೋಬೋಟ್ ಬಟರ್ಫ್ಲೈ ಶೋ ಬೊಕ್ಕ ಕೆಲವು ಕೇಕ್ದ ಬೊಕ್ಕ ಸೆಲ್ಫಿ ಸ್ಟಿಕ್ ಪೂರ ನಮಕ್ ಫೋಟೋ ತೆಪ್ಪರೆ ಅವು ಪೂರ ಶೋ ಕೊಡು ಸ್ಟಿಕ್ ಉಂಡತೆ ನಮಕ್ ಸೆಲ್ಫಿ ಸ್ಟಿಕ್ಲ ಪೊಪ್ಪುಂಡು ಫೋಟೋಸ್ ತೆಪ್ಪರೆ ಸೆಲ್ಫಿ ಸ್ಟ್ಯಾಂಡ್ ಬನೊಲಿ ಬಾಕಿದವುಲ ಆತ್ ಲೈಕ್ ಆಯ್ತು ಬೊಕ್ಕ ಮುಲ್ಪ ಕೆಲವು ಸ್ಟಾಲ್ ಪೂರ ಉಂಡು ಇನ್ನು ಇಜ್ಜಾದಾದನ ಗೊತ್ತುಜಿ ಮುಲ್ಪ ಪೂರ ಸ್ಟಾಲ್ ಪೂರ ತೋದಿನತಿ ಇನ್ನು ಇಜ್ಜಾದಾದನ ಗೊತ್ತುಜಿ ಬಟ್ ಸ್ಟಾಲ್ ಪೂರ ಉಂಡು ಚೇಂಜ್ ತೋಜೊಂದುಂಡು ಫುಲ್ ಕದ್ರಿ ಪಾರ್ಕಿಂಗ್ ಟೈಮ್ ಅಪ್ಪ ಅಂಡಲೊಂದು ಬರ್ರಕ್ಕೇನಿದೆ ಬರ್ರಕ್ಕೇನೊಂದು ಬಿಟ್ಟೆ ನಿಮೂಲ್ ಆಂಡಪ್ಪ ಏಯ್ ನಾನು ನೋಡಿ ಬಲಿ ಅಲ್ಲದಕ್ಕ ದೇವರೇ ಸೀದಾ ಬೋದು ಫುಲ್ಲಿನಿ
ಅವ ಆ್ಯಕ್ಚುಲಿ ಸ್ಲೋ ಅಲ್ಲ ವೇಸ್ಟ್ ಪಾರ್ಕ್ పోయినా ಪಾರ್ಕ್ ಓಕೆ ನೀ ಅವ್ ಪೋಪುಜಿ ಮಗಿ ಬಲೆ ಪೋಪುಜಿ ಬಲೆ ಚಪ್ಪಲ್ ನೋಡಕ್ಕೆ ನೀನ ಉಂಟು ಅಲೆಂತುಲ ಸಾರಿ ದಾದಿ ನೆಟ್ಟು ಬೋಪಲ್ಗೆ ಎಂಗ್ಲಕ್ಕೆ ನಿಂದೆ ಪೋ ಆಪುಜಾ ಇನ್ನಿಂತು ಲೆಂಕ್ಲ ದೇವ ಪುಲ್ಯ ಲೆಂಕ್ಲ ಕಿನ್ನಿ ಬರಕ್ಕೆ ಜಲ್ ಸೊ ಪಾರ್ಕ್ పోయినామ ಆಮೇರ್ದು ಬಾಬಾ ಪಾರ್ಕ್ పోయి ಬಲೆ ಎಂಚಾಡು ಬಾಬಾ ದಾದಿ ಶೀಯ ಬೂರ್ ಅಂತ ನಾತಿಗೆ ಗೊಬ್ಬೊಂದಿತ್ತೇರ ಅವೇ ಎಡಂಡೆ ಎಸ್ ಅವು ಪಿರಮಿಡ್ ಲಾಕಿತ್ತು ನಾವ ಖುಷಿ ಅಣ್ಣತ ಇನ್ನೀ ಅವನು ನಮ್ಮ ಪೋಯ್ ಬಾಬಾವೇ ಅಡ ಅಲ್ಪ ಯಾವ చేయనికి ಗೋಪಿನಾಥ್ ಬಡಾ ಹೌದಾ ಕಾಸು ಕಾಸು ಬಡಾಪ್ ನಿನ್ನೆ ಅಂತ ಬತ್ತರ್ನ ದಾಲ ತಿಂತಿಜಿ ಕಾಸು ಖಾಲಿ ಸೇಮ ಮಾತ್ರ ತಿಂದಿ ಸೇಮ ಬಂಡ ಒಂಜಿ ಮಿಕ್ಸರ್ ಕಾಸು ಪೇಟಿಎಮ್ ಏರ್ರ ಪೇಟಿಎಮ್ ಮಗ್ಗ ಟಾಲುಲಲ್ ಎತ್ತಲು ಹೋಗ್ಬಿಟ್ಟು ಪಾರ್ಕ್ ದ ಪಸ ತುಂದು ಆತನ್ ಜಾನ್ ಮಂದಿ ಪುರ ಅಲ್ಪ ಓಪನ್ ಇಜ್ಜಿ ಮಗವು ಇಜ್ಜ ಓಪನ್ ಇಜ್ಜಿ ದಾದನ ತುಂದು ಹೋಗ್ಬುನು ಅಡೆಪೊಲೆ ಹೊಸದಾಯ್ತು ಓಪನ್ ಆಗ್ತಿದೆ ಹೊಸದ ಅವಾತು ಜಾಂದ ಊಲತೆ ಓಡಿತ್ತು ನಾ ಇನಿ ಬಯ್ಯಾರ್ದೆಲ್ಲ ಕಾಣೆ ಮುಟ್ಟ ಕೊರ್ನಲ್ಲ ಮೋಲ್ ಬರಾಯಲ್ಲ ಅತಯ್ಯ ಎಲ್ಲ ಕಾಣೆ ಮುಟ್ಟಲ್ಲ ಮೂಲ ಕುಲ್ಲತ ತಿಂದ್ರೆ ಟೈಮ್ ತಿಂದ್ರೆಗೆ ಕೊಡ್ದು ಒಬ್ಬ ಒಂದು ಬುಡ್ನ ಮೂಲೆ ಎಪ್ಪಲ್ಲ ಅದ ಬಾಬಾ ಇನ್ನಿ ಬಲ್ ತೊಗೊಂಬರ್ತಿದ್ದಿಲ್ಲ ಇಂಗ್ಲ ಪಲಿ ಬಲ್ತಲ್ಸು ಅಡೆ ಬಲಿಪು ಓಪನ್ ಆತ ನಾವು ಇಜ್ಜಿ ಅಡೆಪು ಹಾಂ ರೋಬೋಟಿಕ್ ಬಟರ್ಫ್ಲೈ ಶೋ ಇಂಚೆತ್ತನು ಸೂಪರ್ ಶೋಗಿತ್ತಲ್ಲ 50 ಅವಳೊಂಜಿ ಕಾಲಿಂಡು ಪೋಲೆ ಬೇಗ ಉಂತಲೆ ಮೆಲ್ಲ ಪೋಯ್ ಚಿಯೋ ನಮ್ಮ ಮೆಲ್ಲ ಪೋಯ್ ಅಕ್ಕ ಪೋಪೆರ ಅವೇ ಮಮ್ಮಿ ನೂಕ್ಲಮ್ಮಿ ಏ ಪತ್ತು ಲೆಕ್ಕನ ಕತ್ತಲ ಒಂದು ಬತ್ತಂಡು ನಮ್ಮ ಪಿದಾಡ್ನಿಲ್ಲ ಪಿದಾಡ್ಗತೆ ಯಾವತ್ತೆ ನಮ್ಮ ನನ್ನ ಪಿದಾಡ್ಗ ಗೊಬ್ಬದು ಪುರ ಅಂಡತೆ ಪಿದಾಡ್ಗನೆ ಪಲ್ಲೆ ಎಂಚಾಂಡ್ ಗೊಬ್ಬರ ಶೋಕಾಂಡೆ ಸೂಪರ್ ಅಂಡೆ ನನ್ನ ಪಿದಾಡ್ಗನೆ ಇಲ್ಲ ಪೋಯಾ ಮಮ್ಮಿ ಗೈಸ್ ನಾನು ಒಂಜಿ ದಾದಾ ಅಂಡಲ ಬಂಜಿಗೆ ಪಾಡ್ದು ಕಲ್ತು ನಮ್ಮ ಪಿದಾಡ್ನು ಬಳ ಒಂದೊಂದು ಜೋರು ಸೊ
ಓಕೆ ಎಡ್ಡೆತ್ತು ಜೋಕ್ಲೆಗಂತೂ ಖುಷಿ ಆಂಡ್ ಬಾಯ್ ಪಲ್ಲೆ ಬಾಯ್ ಪಲ್ಲೆ ಪಾತ್ರೆಗ್ಲ ಆಂಡ್ ನಮ್ಮ ಕತ್ರೆ ಪಾರ್ಕ್ ತಿಕ್ಕದು ಪೂರ ಅತಯ ತಿಂದು ಪೂರ ಅಂಡ್ ಎಂಚಾಂಡ್ ಗೊಬ್ಬುದು ಖುಷಿ ಅಂಡಿ ಜಾಲಿ ಅಂಡ ಹಾಂ ಪಿದಾಡ್ಗ ಅಂದಿಲ್ಲ ಗಂಟೆ ಆಲ್ರೆಡಿ 7 ಹೋಗಿ ಬರ್ತಂಡ ನಾನು ಇಲ್ಲ ಪಿದಾಡ್ನು ಗೈಸ್ ಸೊ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕೋನಮ್ಮ ಆತ ಭೂವಿ ಆತ್ನೆಟ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್ ಬಾಯ್ ಬನ್ನ ಬಾಯ್